ಬಾರಿ ವರ್ಷಡು ಈ ಟ್ರಸ್ಟ್ ದ ಕಾರ್ಯಕ್ರಮ ಬಡವರ ಚಾಕರಿ ಮಲ್ಪುನ ಕೆಲಸ ಏನು ಮಲ್ತೊಂದು ಮತ್ತೊಂದಲ್ಲ ಏಕ ವಿಚಾರಲು ಅಶೋಕ್ ರೈಗ್ಲ ಅಂಚ ಮಲ್ಪೇರು. ದುಂಬುದ ಮುಂದೆ ಓಟು ಬಂದಾಗ ಒಂದು 6 ಜನ ಬಂದರು. ಅಶೋಕ್ ರೈಗ್ಲ ಟ್ರಸ್ಟ್ ಮಲ್ತೇರು, ನಾನು 5 ವರ್ಷಡು ಬಾಕಿಲು ಬಾರದು ಪೋಪೇರು. 1 ಲಕ್ಷ ಮುಂತುನಾಗ ಆರ್ನ ಟ್ರಸ್ಟ್ ನ ಬಂದ ಆಪನೊಂದು ಅಂಡ. ಇನಿ ದೇವರನ್ನ ಆಶೀರ್ವಾದಡು, ನಿಖಿಲ ಮಾತ ಸಾಕಾರಡು ಇನಿ ಮುಟ್ಟ ನಿರಂತರ 10 ವರ್ಷದ ಈ ಟ್ರಸ್ಟ್ ಮುಖಾಂತರ ಕೆಲಸ ಮಲ್ಪುನ ಮುಖಾಂತರ 15,080 ಕುಟುಂಬದ ಕಣ್ಣ ನೀರು ಒರೆಸಿನಂತೆ ಕೆಲಸ ಈ ಟ್ರಸ್ಟ್ ಮುಖಾಂತರ ಮಲ್ಪೆ ಇಷ್ಟಪಡ್ತಾರೆ. ಡೊನೇಷನ್ ಏತಾ ಜನ ಬಂದಾಗ ಕೊಡ್ತಾರೆ. ಅಶೋಕ್ ರಾವ್ ಒಲ್ಪರ್ದ ಡೊನೇಷನ್ ಕೊಡಬೇರೆ, ಅಲ್ಪರ್ದ ದುಡ್ಡು ಕೊಡಬೇರೆ. ಟ್ರಸ್ಟ್ ಮಲ್ತದೆ, ಟ್ರಸ್ಟ್ ಬಡಾಪನ ದುಡ್ಡು ಬರ್ಪುಂಡು. ಸುಮಾರು ಜನ ಟ್ರಸ್ಟ್ ಈ ಸ್ಟೇಷನ್ ಮಲ್ಪುನ ಕೆಲಸ ಮಾಡ್ತಾರೆ. ಏರೆಗ್ಲ ಟ್ರಸ್ಟ್ ದುಂಬು ಕೊಡೋರ. ಈ ಅಶೋಕ್ ರೈ ಆಯ ಬೆನ್ನಿನ ದುಡ್ಡು ಒಂಜಿ ಪಾಲು ಈ ಸಮಾಜ ಬುದ್ಧಿ ಕೊಡ ಬರ್ಪುನ ವಿಚಾರಡು. ಆಯ ಬೆನ್ನಿನ ಬೇಗರದ ದುಡ್ಡು ಇನಿ ಸಮಾಜವು ಕೊಡೊಂದಿಲ್ಲ ತಂದೆ. ವಾ ಮಗರ್ದಲ ಒಂಜಿ ಪಾಯಿ ಡೊನೇಷನ್ ಕೊಡ್ತಿಜೆ, ವಾ ಮಗಲ ಒಂಜಿ ಪೈಸೆ ಡೊನೇಷನ್ ಕೊಡ್ತಾನೆ ಇಜ್ಜೆ. ಆಯನ ಬೆಂದಿನ ದುಡ್ಡು ಇಡೀ ಸಮಾಜದ ದುಡ್ಡು ಕೊಡ್ಬರಂತಿನ ಸಮಾಜದ ಕಷ್ಟ ರೈತನಕ್ಕೆಲ್ಲ ಕಣ್ಣೀರು ಒರೆಸುವಂತಿನ ಕೆಲಸ ಮಾಡ್ತಂದಿಲ್ಲ. ಏತಾ ಜನ ಮಾಡ್ತಾರೆ, ಅಶೋಕ್ ರೈಗ್ಲೆ ಬೇತೆ ಬೇತೆ ದುಡ್ಡು ದುಡ್ಡು ಅಂತ ನೋಡ್ತಾರೆ, ರಾಜ್ಯಕ್ಕೋಸ್ಕರ ಮಾಡ್ತಾರೆ ಅಂದೆ. ಏನು ಏತಾ ಜನ ಎನ್ನಡೆ ಸುಮಾರು ಜನ ಬಡವರು ಬರ್ತಾರೆ, ಏತಾ ಜನ ಕಷ್ಟ ರೈತನಕ್ಲು ಬರ್ತಾರೆ. ಎನ್ನ ಕೆಲಸ ಆತು ಜನ, ಎನ್ನ ಆಕ್ರಮ ಸಕ್ರಮ ಆತು ಜನ, ಎನ್ನ ಮೂಜಿ ಸಂಚು 94 ಸಿ ಆತು ಜನ, ಏತಾ ಜನ ಆಸ್ಪತ್ರೆ ಜೊತೆ ಬರ್ತಾರೆ. ಒಂಜಿ ಗೌರ್ಮೆಂಟ್ ಗೌರ್ಮೆಂಟ್ ಆಸ್ಪತ್ರೆ ಡಾಕ್ಟರ್ ಬಂತಾರೆ. ನನ್ನ ಆಸ್ಪತ್ರೆಗೆ 70-80 ಜನ ಇಲ್ಲಿ ಪೇಷಂಟ್ ಇರ್ತಾರೆ. ಅಶೋಕ್ ರೈಗಳೇ, ಯಾರಾದ್ರೂ ಬಂದು ಶನಿವಾರ ಬಂದವರಿಗೆ ಇಲ್ಲಿ ಮದ್ದು ಇಲ್ಲದಿದ್ರೆ ಆ ಮದ್ದಿಗೆ ಕೊನೆಯ ಸಾಕ್ಷಿ ಆಗುದು ನೀವು. ನಾವು ಅವರ ಹೆಸರನ್ನು ಬರಿತೇವೆ. ಅಶೋಕ್ ರೈ, ರೈ estate educationable charitable trust, 5:30 ಗಂಟೆಗೆ ದರ್ಬೆ ಹತ್ರ ಇರ್ತಾರೆ, ನೀವು ಹೋಗಿ ನಿಮಗೆ ಮದ್ದು ಕೊಡ್ ಮದ್ದಿನ ದುಡ್ಡು ಕೊಡ್ತಾರೆ ಅನ್ನೋ ವಿಚಾರವನ್ನು ಪಡ್ತಾರೆ. ಎಂಕ್ಲಿಗೆ ಸಮಾಧಾನ ಉಂಟು ಬಂದಲ, ಎಂಗ್ಲಿಗೆ ಸಮಾಧಾನ ಉಂಟು. ಎಂಕ್ಲಾಕ್ಲೆ ಬರ್ಪನಾಗ ಕಠಿಣ ಸ್ಪಂದನೆ ಮಲ್ಪ. ಇನ್ನು ಈತ ಜನ ಮುಲ್ಪ ಬಡವರು ಸೇರಿ ಏನು ಕೊರ್ಪ ಸೀರೆ ಗಾತ್ರ ಬತ್ತನತ್ತೆ. ಈ ಅಶೋಕ್ ರೈ ಮಿತ್ರ ಪ್ರೀತಿ ರಾದ ಬರ್ತದೆ. ಈ ಅಶೋಕ್ ರೈ ಮಿತ್ರ ಪ್ರೀತಿ ರಾದ ನಿಖಿಲ ಬತ್ತಿದ್ದಾರೆ. ನಿಖಲಿಗೆ ಏಪಲ ನಿಖಿಲ ಬೆರಿ ಸಹಾಯ ಉಂಟುವೆ. ಜನಕ್ಕೆ ರಾಜಕೀಯ ಶಕ್ತಿ ಬೋರ್ಡ್ ಆನಂದ್ ಆತು ಜನ ಕೆನ್ಬೇರಿ. ಒಂದು ಆತು ಜನ ಪಾತ್ರನ ಕಾಣ್ಬೇರಿ. ಒಂದು ಆತು ಜನ ಅಶೋಕ್ ರೈನ ವೇದಿಕೆ ಪೋವರ್ಚಿ, ಅಶೋಕ್ ರೈನ ಈ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಆವರ್ಚಿ, ಈಗಲೇ ಪೋವರ್ಚಿ ಬಂದ ವಿಚಾರ ಕೆನೊಂದುಂಡು. ದಾಯಿ ನಿಖಿಲ್ಲ ಕೊರ್ಲೆ, ಏತ ಜಂಟ ದುಡ್ಡುಂಡು. ಇನಿ ಒಮ್ಮೆ ರಾಜಕೀಯ ಪಕ್ಷದ ಚಿಹ್ನೆ ಬಾಡದೇನು ಮಲ್ಪನತ್ತೆ. ಮಾತದ ಪ್ರೀತಿದ ಬಂಧುಲೇನು, ಮೋಕ್ಯದ ಬಂಧುಲೇನು ಸೇರ್ಸ ಒಂದು ಸಾರಿ ವಿತರಣೆ ಮಲ್ಪಡ ಕೆಲಸ ಮಲ್ತೊಂದಿಲ್ಲ. ನಿಖಿಲ್ಲ ಕೊರ್ಲನ್ನ, ವರ್ಷಕ್ಕೊಂಜಿ ಸೀರೆ ಕೊರ್ಲೆ, 2 ವರ್ಷಕ್ಕೊಂಜಿ ಸೀರೆ ಕೊರ್ಲೆ, ಬೇತೆ ಬೇತೆ ವಿಚಾರ ಮಲ್ಪಡೆ. ಅಶೋಕ್ ರೈ ರಾಜಕೀಯ ದಾಯ ಬರ್ಪಡೆ. ಏತಾ ಜನ ಬಂಧುಲೇ ಕಷ್ಟ ಎದುರಿಸಾರ ಒಂದಿಲ್ಲೇರು. ದುಷ್ಟಾಚಾರ ನಡೀತದ್ದುಂಡು. ಏರಿಗೆ ಪಾಪದಾಗ 94 ಸಿ ವ್ಯಕ್ತಿ ಕೂಡ, ಏರಿಗೆ ಆನ ಆಸ್ತಿದ ಪಾಲತಿ ಕೂಡ ಆನ ಹಕ್ಕ. ಏರಾಯಿನಿ ಮಂಡ್ಯದ ಬತ್ತನೇಣ, ಏರಾಯಿನಿ ಹಾಸನ ಬತ್ತನೇಣ, ಏರಾಯಿನಿ ಬ್ಯಾಂಗ್ಳೂರ್ದ ಬತ್ತನೇಣ. ನಮ್ಮ ಆಲೂರಂಚಿನ ಪರಿಸ್ಥಿತಿ. ಆಕ್ರಮ ಸಕ್ರಮ ಬೋರ್ನ 94 ಸಿ ಬೋರ್ನ ಟೇಬಲ್ ದಾಟಿ ದುಡ್ಡು ಕೊಡ್ಲಿ. ಆರ್ಟಿಸಿ ಆನ ಆಸ್ತಿ, ಆನ ಆಸ್ತಿನ ಆರ್ಟಿಸಿ ಆನ ಬುಧವಾರ ಆವಡುನಾನ, ಅಮ್ಮೆ ಸಹಿತ ಮಗನ ಬುಧವಾರ ಆರ್ಟಿಸಿ ಆವಡುನಾನ, ಟೇಬಲ್ ದಾಟಿ ದುಡ್ಡು ಕೊಡ್ಲಿ. ಅಶೋಕ್ ರೈ ದುಡ್ಡು ಮಲ್ಪರ ಮತ್ತು ಸೇರಿನತ್ತೆ. ಅಶೋಕ್ ರೈ ಆ ರಾಜಕೀಯ ಮತ್ತೆಲ್ಲ ದುಡ್ಡು ಮಲ್ಪರತ್ತೆ. ದೇವರ ಧರ್ಮಡು ಇಂಚಿನ ಹಿರಿಯಕಲ್ಲ ಆಶೀರ್ವಾದಡು ಎಂತ ದೇವರಿಗೆ ಕೊಡ್ತ ಸ್ವಾಮಿ, ದೇವರಿಗೆ ಕೊಡ್ತಾರೆ. ಐನು ಭಾಗ ಅಶೋಕ್ ರೈ ದುಡ್ಡು ಬರೋಣ ತಿಜ್ಜಿ, ಸಾಲ ಓಡೋಣ ತುಂಡು. ಆಡ ಏನು ಬಣ್ಣ ಸಾದಿಂದು ದಿವಸವಂದ ಗಡ್ರು ಪಾತ್ರ ಸುಮಾರು ಸತಿ ಭಾಷಣ ಬಣ್ಣ ಬಂತಾರೆ. ಕಾಡಿದ ರಾಜ ಏರಿ, ಕಾಡಿದ ರಾಜ ಸಿಂಹ, ಸಿಂಹ ಬತ್ತಿಲ್ಲ. ಕಾಡಿದ ರಾಜ ಅಲ್ಲ. ಇನ್ನ ಪಿರಾವ್ ಬತ್ತಲ ಸಾದಿನ ತೂಪನಿಗೆ ನನ್ನ ಎನ್ನ ಪಿರಾವ್ ಬತ್ತಲ ಸಾದಿ ಅಂಚ ಒಂದೊಂದು ರಡ್ಡು ಪಜ್ಜ ದುಂಬು ಬಣಗ ತಿರುಗಿ ತೂಪನಿಗೆ ನಮನ ಅಂಚನೆ ಎಂಕಲ ಬಾರಿ ಬಾರಿ ಬಂಗಡುತ್ತಿನಕಲೆ. ಎನ್ನ ಪೊಪ್ಪ ಭಾಷಾದಿತ್ತುಂಡಲ್ಲ, ಎಂಕ್ಲಿಗೆ ಬೋಡಾಯಿನ ವಿದ್ಯಾ ಬುದ್ಧಿ ಕೊರಿಯರು, ವಿದ್ಯೆ ಕಲಿಪಾಯರು. ಅಲ್ಲ, ಎಂಕ್ಲ 5 ವರ್ಷ ಕೊಟ್ಟಿಯಡು ಜೀವನ ಮಲ್ತೊಂದಿತ್ತು. ಎನ್ನ ಅನ್ನವರಿ ಮುಲ್ಪ ಎದುರು ಕುಳ್ಳದೆ ಮೈಸೂರು ಇತ್ತನೆ. ಆ ಏಪರ ಈ ಕೊಟ್ಟಿಯ ಎಂಕ್ಲ ಇಲ್ಲಿನೇ ಪಿಕ್ಕಾಸ್ಪತ್ರೆ ಗರಿತೊಂದಿತ್ತೆ. ಪಪ್ಪ ನನ್ನ ಇಲ್ಲಿ ಕಟ್ಟಾಡಿ, ನನ್ನ ಪಪ್ಪ ಇಲ್ಲಿ ಕಟ್ಟಿದ್ದಾರೆ. ಎಂಕಲ್ಲ ಎಂಕಲ್ಲ ಇಲ್ಲಾಗೆ ಒಂಜಿ ಒಂಜಿ ಬಾಕಿಲಿತ್ತನೆ. ಬುಕ್ಕ ಬೈ ಪನ್ನಡು ಜೊತೆ ಅಂದಿತ್ತನೆ. ಏಪನ ಕೊಟ್ಟಿಯಾಗ ಎಂಚಿನ ಇಪ್ಪಡೆ ಆ ಬೈ ಬಾಡ್ರ ಇಪ್ಪಡೆ. ಒಂಜಿ ಕೊಟ್ಟಿಯಾಗ ಮಾತ್ರ ಬಾಕಿಲಿ ಐತೆ. ಎಂಕ್ಲ ಅಡಿಗೆ ಬಂತ ಅಂದಿತ್ತನೆ. ಬಾಕಿ ಐನು ಐನು ಐದು ಜನ ಜೋಕುಲ್ಲ. ಎಂಗ್ಲ ಅಪ್ಪ ಅಮ್ಮ 2 ಜನ, ಎಂಕ್ಲ 7 ಜನಲ ಎಂಗ್ಲ ಕೊಟ್ಟಿಯರ ಜೊತೆ ಜೀವನ ಮಂತನಾಗಲಿ. ಎನ್ನೆಲ್ಲ ಪಿರಾವುದ ಸಾದಿ ಇಂಚನೆ ಬಾರಿ ಕಷ್ಟದ ಬತ್ತನ ಸಾದಿ. ಎಲ್ಲ ಸಿಂಹದ ಗುಣ ಎನ್ನ ಬತ್ತನ ಸಾದಿ ಅಂಚೊಂದು ಅಂಚನೆ ಬಡವರನ್ನ ಕಣ್ಣೀರು ಒರೆಸಿನ ಕೆಲಸ ನಿರಂತರ ಮಂತಂದು. ಮತ್ತೆ ಇನಿ ಅಪ್ಪ ಮಹಿಷ ಮರ್ದಿನ ಅನುಗ್ರಹ ಏನು ಪೋಯಿನಂಚಿನ ಮಾತು ಕೆಲಸ ಎಂಕ್ ಜಯಶಾಲಿ ಆದ ಬರಪುರಂಚಿನ ವ್ಯವಸ್ಥೆಗೆ ದೇವರನ್ನ ಅನುಗ್ರಹ ಉಂಟು, ನಿಖಿಲ ಪೂರ್ಣ ಆಶೀರ್ವಾದ ಉಂಟು. ಮನಪುರ ಭಾರತದ ಬಂದೊಂದು ನನಾತು ವೇದಿಕೆ ನನಾತು ಜನಕುಲ್ಲ ಸಹಾಯ ಮಲ್ಪುರ್ನಾಂಡ ಶಕುಂತಲ ಶೆಟ್ಟಿ ಬಂದು ಬಾತರ ಬಂದರು. ರಾಜಕೀಯಕ್ಕೆ ಬರ್ಪಾರ, ರಾಜಕೀಯ ಬರ್ಪಾರ ಬಂದ ಎಲ್ಲ ಇಲ್ಲ ತಾಟ್ನ ವ್ಯವಸ್ಥೆ ಆರಬಲ್ಲಿ ಅವೊಂಜಿ ಆಪುನ ಬೊಡ್ಚಿ ಬಂದರು. ಸಕ್ವಕ್ಕ ಈರ್ಲೇರ್ನ ತಾತ್ನ ವಿಚಾರಣೆ ಇಚ್ಚಿ ಈರ ಆಶೀರ್ವಾದ ಮಲ್ತನ ಮಾತ್ರ ಏನು ದುಂಬುಲ ರಾಜಕೀಯಕ್ಕೆ ಪೋಪೆ. ಅಂಚ ರಾಜಕೀಯ ಎಂಕಲ ಬೋಡು ದಾಯ ಬಂದ ಬಡವರ್ನ ಸೇವೆ ಮಲ್ಪಡು, ಬಡವರಿಗೆ ಓಲ ಅನ್ಯಾಯ ಆಪುಂಡು ಐನ ವಿರುದ್ಧ ಲಕ್ಕಡು. ಏರಾನ್ನವರಿ ಭ್ರಷ್ಟಾಚಾರ ಎನ್ನ ಆಲೋಚನೆ ಐತೆ. ಬೋಲ ಭ್ರಷ್ಟಾಚಾರ ನಡಪರವಲ್ಲಿ ಬಡವರಿಗೆ ದಿಕ್ಕು ನಂಚಿನ ಹಕ್ಕು ತಿಕ್ಕಡು. ಬಡವ ಬಡವಾದ ಉಳ್ಳೆ ಮಲ್ಲ ಮಲ್ಲಾಯದ ಉಳ್ಳೆ ಆಂಡ ಮಲ್ಲಾಯ ಐತಿರಲ್ಲ ಬಡವರಿಗೆ ಒಂಜಿ ಪಾಲು ಕೊರಿಯಲಾಂಡ ಸಮಾಜ ಮಿತ್ತು ಬರುವ ಸಾಧ್ಯ ಉಂಡು. ಭಾಷಣ ಒಂಜಿ ಆತಿ ಕೊರ್ಪು ಅವು ಮಲ್ಪ ಒಂದು ಮಲ್ಪ ಮಾಡದು ಏನಿಲ್ಲ ಸ್ವಾಮಿ ಬಂದ್ರೆ. ಇನಿ 14 26,000 ಜನ ಬರೋಣ ಒಂಜಿ ಏಕ ವ್ಯಕ್ತಿನ ಶಕ್ತಿಯನ್ನು ಬರಲಿ. ಏತ ಜನ ಬರಲಿ, 1,000 ಜನ ಸೇರ್ಸಾರ ನಮ್ಮ ಕಷ್ಟ ಪಡಪು. 500 ಜನ ಸೇರೋಣ ಸೇರ್ಸಾರ ಕಷ್ಟ ಪಡಪು. ಇನಿ 14,000 ಜನ ವನಸು ಮಲ್ತಾರೆ ಮಾಂಡ ಎಂಕಲಗೆ ಒಂಜಿ ಆತಿ ಮನಸಂಕ ಧನ್ಯವಾದ ಬಾಬು ಅವರು ಸ್ವಾಮಿ. ಧನ್ಯವಾದ ಬಂದುಲೆ ನಿಖಿಲ ಪೂರ ಬರ್ತದೆ. ನೀ ಪ್ರೀತಿ ಬೇಜಾದರು ನಿಖಿಲಿಗೆ ಎಂಚಿನೆಲ್ಲ ಬರ್ಚಿ ನಿಖಿಲದ ದುಂಬುದ ದಿನಟ್ಟು ಶಕ್ತಿ ಕೊರಿಯಂದ ಆ ರಾಜಕೀಯ ಬಲ ತಿಕ್ಕಂದ ನಿಖಿಲ ಋಣನ ಬುಟ್ಟಿನ ಖಂಡಿತ ನಿಖಿಲ ಋಣನ ಬುಟ್ಟಿನ ಶಕ್ತಿ ಪ್ರದರ್ಶನ ಮಲಪು. ಪ್ರತಿ ವರ್ಷ 1,000 ನಾನು 14 25,000 50,000 ಜನಕ್ಕೂ ಸೀರೆ ಕೊರ್ಪುನಂಚ ವ್ಯವಸ್ಥೆ ಅನ್ನ ಸಂದರ್ಭರೆ ಈ ಬಾಗಡು ಏರಗಳ ನೀರು ಇಚ್ಚಂದಪ್ಪರವಲ್ಲಿ ಏರ ಇಲ್ಲಿ ಇಚ್ಚಂದಪ್ಪರವಲ್ಲಿ ದುಂಬುದ ಟ್ರಸ್ಟ್ ದಿನಟ್ಟು ದೇವರ ಶಕ್ತಿ ಕೊರಿಯರ್ನಾಂಡ. ಇದು ಸುಮಾರು ಆಜುನೂದು ಖಂಡನೆ ಸಹಿತ ಬಂಜನಕ್ಲೆ ಎಂಕ್ಲ ಟ್ರಸ್ಟ್ ಬೈದರು. ಇಲ್ಲಿಜ್ಜಿ ಅಕ್ಲೆಗೆ ಅಕ್ಲೆ ಕೆಲಸ ಮಲ್ಪುಜಾರ ಇಜ್ಜಿ ಇಲ್ಲಿಜ್ಜಿ ಅಕ್ಲೆ ಪೂರ ಅಕ್ಲೆ ಪೂರ ಬಾರಿಗೆ ಇಲ್ಲ ಜೀವನ ಮಲ್ತೊಂದುಲ್ಲೇರು. ಅಕ್ಲೆ ಶಕ್ತಿ ತುಂಬಲಿಯ ಈ ದೇಶ ರಾಷ್ಟ್ರ ಇಡೀ ವಿಶ್ವ ರಾಷ್ಟ್ರ ರಾಷ್ಟ್ರಪಿತ ಆವಡೊಂದುಂಡು, ವಿಶ್ವ ವಿಶ್ವ ಗುರು ಆವಡೊಂದುಂಡು. ಎಂಚ ಮಾತಲ್ಲ ಬಡವರು ಉಳ್ಳರೆ ಅಕ್ಲೆ ಶಕ್ತಿ ತುಂಬುನಂಚಿನ ಕೆಲಸ ಆವಡು. ಆಜಿನೂದು ಕಂದಾನಿ ಸಹಿತನ ಪಂಜಿನಕಲೆ ರಡ್ಡು ಜೋಕುలను ಬತ್ತಂದು 3,000 ಬಾಡಿಗೆ ಕೊಡ್ತು ಇನ್ನು ಜೀವನ ಮಲ್ತೊಂದುన్నారు. ದುಂಬುನ ದಿನಟ್ಟು ದೇವರನ್ನ ಅನುಗ್ರಹ ಇತ್ತು. ಈ ವಿಧಾನಸಭಾ ಕ್ಷೇತ್ರದ ಮಾತ ಬಾಗರ್ಲ 5 ಎಕರೆ ಜಾಗೆ ಪರ್ಚೇಸ್ ಮಾಡ್ತಾರೆ. ಪ್ರತಿ ವರೆಗೆ ಮೂಜು ಮೂಜು ಸಂತ ಜಾಗೆ ಕೊರ್ಪುನಂತ ಈ ಅಶೋಕರ ಮಲ್ಪ ಮಲ್ಪಡ ಬಾದರ ಬಂದನ್ನು ಮಾತರಗ ತರದಾಗಿಸೋದು. ಇನ್ನು ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪರು ಒರಿಯರ್ದು ಸಾಧ್ಯಾಜಿ. ಮುರಾನಿರ್ದು ಇನಿ ಮುಟ್ಟ, ಮುರಾನಿರ್ದು ಇನಿ ಮುಟ್ಟ ಸಾಧಾರಣ 1,000 ಜನ ಏನು ಓಲಾಲು ಬ್ರಹ್ಮಕಲಶ ಮಲ್ತನ ಓಲಾಲು ಸೇರಿಯನ ಅಗ್ಲು ಪೂರ ಬರ್ತದೆ ಅನ್ನ ಇರ ಕೆಲಸ ಹಂಚಿನಾಡು. ಇನ್ನು ಸೀತಾರಾಮ್ ಶೆಟ್ಟಿ ಇಪ್ಪು ಒರಿಯರನ ಪುನರ್ ಬಂಡ್ರ ಬಾಬುಜಿ ಇನ್ನು ಅಡಿಗದಾಗಲಿ ಇಪ್ಪು ವಾಲಿಸ್ ಜೈನ್ ಇಪ್ಪಡು, ಕೇಶವ ಭಂಡಾರ್ಲಿ ಇಪ್ಪಡು, ಅಶೋಕ್ ಇಪ್ಪಡು, ಶಿವಪ್ರಸಾದ್ ಇಪ್ಪಡು, ಮೂಲ ನಮ್ಮ ಇಪ್ಪು ಯೋಗೀಶ್ ಸಾಮಾನಿ ಇಪ್ಪು, ವಿಜಯ್ ಇಪ್ಪರು ಅಂಚ ಬೇಟೆ ಬೇಟೆ ಮಾತಾಡ್ಲ ರಾತ್ರಿ ಪಗಲು ಮುನು ಬತ್ತು ಬೆಂತಾರೆ ಸ್ವಾಮಿ. ಏನ್ ದಾನಕ್ಲೆ ಬಕೆಟ್ ದಾನ ಒಂಜಿ ಸೂಟ್ ಕೇಸ್ ದುಡ್ಡು ಕೊಡ್ತಿಜಿ ನೀಕಿಲ್ ನಂಚನೆ ಪ್ರೀತಿ ಬರ್ತದೆ. ಈತ ಜನ ಸುಧಾರಿದ 20,000 ಜನಕ್ಕೆ ಹಣಸು ಬಂತು ಮಾಡಿದ ಎಲ್ಲ ಕೆಲಸ ಆಯ್ತು ಮಾತಾಡ್ಲ. ನಿಗಿಲ ಅನ್ನ ಮೆಕ್ಕೆ ನಂಗೆ ತರೆ ಕೊಡ್ದು ಕೈ ಕೊಡ್ದು ಏನನ್ನ ಮಿತಿ ನಂಚಿನ ಈ ಅಶೋಕ್ ರೈ ಬಂದ ಪುದಾರ್ ತೋಜವನ ಕೆಲಸ ಮಾಡ್ತಾರೆ. ನಿರಂಜನ್ ರಾಜು ರೈಕುಳು ಇಪ್ಪು, ಜಯಪ್ರಕಾಶ್ ಬದಿನಾರ್ ಇಪ್ಪು, ಸಂತೋಷ್ ಇಪ್ಪು, ಬೇತೆ ಬೇತೆ ನಿಗಿಲು ಪೂರ ಅಂಚನೆ ಅಕ್ಕನಕ್ಲಿ ಬೇತ ಜನ ಇಪ್ಪು ನಿಗಿಲ ಶಕ್ತಿ ಕೊರ್ಪುನಂಚ ಕೆಲಸ ಬರ್ತಾರೆ. ಇನಿ ಹತ್ತು ಒಂದು ದಿನ ಈ ಅಶೋಕ್ ರೈಗೆ ಶಕ್ತಿ ಬಂದಾಗ ನಿಗಿಲ ಋಣ ಬುಟ್ಟು ನಂಚಿನ ಕೆಲಸ ಈ ಅಶೋಕ್ ರೈ ಮಲ್ಪು. ಇಡೀ ಇಡೀ ವಿಧಾನಸಭಾ ಕ್ಷೇತ್ರದ ಏರು ಪಾಪದಾಕ್ಲು ಉಳ್ಳರು ಅಕ್ಲ ನಿಜವಾದ ಪ್ರಾಮಾಣಿಕ ತರಡು ನೀಕ್ಲಿಗೆ ಆಪುಣ ಭ್ರಷ್ಟಾಚಾರ ಇಪ್ಪು ನೀಕ್ಲ ಮಿತ್ತ ಆಪುಣ ಭ್ರಷ್ಟಾಚಾರ ಬೇತೆ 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 ಸರ್ಕಾರಿ ಕಚೇರಿ ಆಪುಣಂಚಿನ ಅನ್ಯಾಯ ಇಪ್ಪು ಐನ ವಿರುದ್ಧ ಉಂಟುದು ನಿಗಳಿಗೆ ನ್ಯಾಯ ಕೊರ್ಪುನಂಚಿನ ಕೆಲಸ ಅಶೋಕರ ಮಲ್ಪೆ. ಪ್ರೀತಿ ದೀದು ಮಾತೆಲ್ಲ ಬರ್ತೇನೆ ಏತ ಜನವನ್ನ ಬಂಧುಲು ಮುನು ಬರ್ತದೆ ಕಷ್ಟ ಆದಿಪ್ಪು ನಿಗಳಿಗೆ ಎಂಗ್ಲ ಅನ್ನ ಸಂದರ್ಭ ಬುಕ್ಕ ಈ ವರ್ಷ ಸ್ವೀಕಾರ ಮಾಡ್ತಾರೆ ಕಷ್ಟ ಆದಿಪ್ಪು ಅಲ್ಲ ನಿಗಳ ತಾಳ್ಮೆ ವಯಸ್ಸಾದ ಬರ್ತದೆ ಏತಾತ ದೂರದ ಬತ್ತೆ ಎಂಗ್ಲ ಸಹಕಾರ ಸರ ನಿಕ್ಕೆ ಮಾತನೆಗಳ ತಲೆ ತಗ್ಗಿಸೋದು ವಂದಿಸೋದು ಅಂಚನೆ ಮಾತ ಹಿರಿಯರು ಬರ ಬೈದರು ಅಗ್ಲಗ್ಲ ತಲೆ ತಗ್ಗಿಸೋದು ವಂದಿಸೋದು. ನಿಗಳ ಮಾತ ಆಶೀರ್ವಾದ ಈ ಅಶೋಕರೈನ ಮಿತ್ತಿ ಇಪ್ಪಡು, ಕಿರಿಯಕಲ್ನ ಸಹಕಾರ ಈ ಆಶ ಅಶೋಕರೈನ ಇಪ್ಪಡು ಮಿತ್ತಿ ಇಪ್ಪಡು ಬಮ್ಮನ ಪಾತ್ರ ಪಣ್ಣನ್ನು ಎನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್.